ವಿಷಯ ಹೆಂಚಿನ ಬಂದಾಗ ಹೆಂಚಲರೆ ವಿಷಯ ಹೆಂಚಿನ ಬಂದಾಗ ಯಾರೊಂಜಿ ಫಸ್ಟ್ ಟೈಮ್ ಬ್ಲಾಗ್ ಮಾಡ್ತಂದಿಲ್ಲ. When I act, head up, that's a fact. Never looking back, I'ma keep myself on track. Keep my head up, staying strong. Always moving on. Feel like ಮಂಗಳೂರು ಜಂಕ್ಷನ್ ರೈಲ್ವೆ ಸ್ಟೇಷನ್ ಇನ್ನೊಟ್ಟು ಡಿಫ್ರೆಂಟ್ ಡೈರೆಕ್ಟ್ ಬರತ್ತುಲ್ಲೇ ರೀ ನಲ್ಲ ಲೇಟ್ ಉಂಟು 11:30 ಇನ್ನು ಅರ್ಧ ಗಂಟೆ ಅವು ಎಂಕುಲು ಬೈಕ್ಡೆ ಪೋಡು ಬಂದು ಇತ್ತ ಮುತ್ತೂರ್ದು ಆಂಧ್ರಗಳ ಸೀದಾ ಬೈಕ್ಡೆ ಪೋಪಿನ ಬಂದು ಇತ್ತ ಪೋಯ್ಲೆಕ್ಕಲ್ಲ ಆಪುಣ ಅಂಚನೆ ವ್ಲಾಗ್ ಮಲ್ತಿಲೆಕ್ಕಲ್ಲ ಆಪುಣ ಬಂದು ಬೊಕ್ಕ ಆನಿ ನೈಟ್ ತೂನಾಗ ಫುಲ್ ಆನಿ 2 ದಿನ ಕಂಟಿನ್ಯೂ ಬರ್ಸ ಬರೋದು ಬೊಕ್ಕ ನಿಮಗೆ ಬರತ್ತು ಶೂಟ್ ಉಟ್ಲೈತಿ ಬೊಕ್ಕ ಸೊ ಫೋನ್ ಮಾಡಿ ಪಂಡೆ ಒಂದು ನೈಟೇ ಪಂಡೆ 2 ಗಂಟೆಗೆ ಪಂಡೆ ಒಂದು ಆಯ್ಜಿ ನಮ್ಮ ಮನದಾನಿ ಟ್ರೈನ್ ಉಂಟು 11:30 ಗಂಟೆಗೆ ಗುಡ್ಲಾಡ್ದು ಸೊ ನಮ್ಮ ನೈಟ್ ಪೋಯಿ ಆಯ್ಕೆ ಪಂಡೆ ಬೊಕ್ಕ ತಿರ್ದು ಕಾಣ ಪಿದಾರ್ದು 10:00 ಸ್ಟೇಷನ್ ಬರ್ತಾ ಮೊದಲು ಅದ್ಯ ಒಂದು ಗಂಟೆ 5 ಸಾರಿ ನೆಟ್ಟದಲ್ಲಿಗೆ ಅಂದೆ ಫ್ಲಿಕರಿಂಗ್ ಅದು ಅವು ಎಲ್ ಇ ಡಿ ಅಂತ ಏನೇ ಕಂಚಾಪಿನಿ ಅವು ಬಂದ ಲೈಟ್ ಎಲ್ ಇ ಡಿ ಅದೇ ನಮ್ಮನ ಮೊಬೈಲ್ ಕೆಮರೋಡು ಶಟರ್ ಗೊತ್ತಾ ಏನು ಪೂರ ಆಟೋ ಇರ್ತದೆ ಸೊ ಶಟರ್ ಜಾಸ್ತಿ ಆದಾಗ ಲೈಟ್ ಫ್ಲಿಕರಿಂಗ್ ಆಗ್ಬೋದು ಲೈಕ್ ಕ್ಯಾಮರಾಮ್ಯಾನ್ ಮಂತ್ನಿಗೆ ಲೈಕ್ ತಾನೆ ಕಲ್ಪಲೆ ನಿಗುಲು ಅಂತ ಸೈಕಲಿದ್ದೆ ಕಂಕನಾಡಿ ರೈಲ್ವೆ ಸ್ಟೇಷನ್ ಇಲ್ಲ ಕಂಕನಾಡಿ ರೈಲ್ವೆ ಸ್ಟೇಷನ್ ಇದೆ 11:30 ಬ್ಯಾಂಗ್ಳೂರು ಟ್ರೈನ್ ಇರಾಟ್ರೆ ಬ್ಯಾಂಗ್ಳೂರು ಟ್ರೈನ್ D4 ಅದೇ D3 D2 ಬ್ಲೂ ಕಲರ್ ನೀಲಿ ಚಿತ್ರ everybody knows that I'm breaking down. Everybody knows I ain't faking now. Everybody knows my heart's vacant now. Yeah, she hates me now, I made mistakes but now I don't ever wanna be alone. I don't really ever feel at home. On my own, in the zone, that's the only way I know. Feeling low, about to blow back up. Here I never easier to break it off best friends. ಟ್ರೈನ್ 11:30 ಬಂದು ಪಾಡ್ದೇರು ನೆನೆಲ್ಲ ಕುಡಿಯೋದಿಜ್ಜಿ ಅವು ಮ್ಯಾಂಗ್ಳೂರು ಜಂಕ್ಷನ್ ಹಿಡಿದು ಕಾಂಡೆ 11:30 ಬಿದ್ದಾನ ಟ್ರೈನ್ ಅವು ಸಾಧಾರಣ ಎಂಕುಲು ಬಿದಾನ ಪಂಡ ಐತೆ ಎಂಜಿನ್ ಹಾಳಾದಿತ್ತು ಸೊ ಬಿದಾಡ್ನಾಗನೇ 1:30 ಗಂಟೆ ಎಂಗ್ಲಿಗೆ ಅವ್ರು ಟ್ರೈನ್ ಕುಲ್ದು ಮಸ್ತ್ ಟಯರ್ಡ್ ಆದಿತ್ತು ಬೊಕ್ಕೈನ ಮೊಬೈಲ್ ಅವನು ಕುಲ್ಲಿಯ ಓಕೆ ಎಂಜಲ್ಲ 1:30 ಗಂಟೆಗೆ ಬಿದಾಂಡ ಹೇಳ್ತಾರೆ ಕೊಡ್ಲಾಡ್ದ ಟ್ರೈನ್ ಮ್ಯಾಂಗ್ಳೂರು ಜಂಕ್ಷನ್ ಹಿಡಿದು ಇಟ್ಟು ಬಿದಾಂಡ ಟ್ರೈನ್ 11:30 ಕಿತ್ತಿನ ಟ್ರೈನ್ 1:30 ಬಿದಾಡ್ದು ಎಂಚಲ ಬಿದಾಂಡು ಸೋಡು ಟೂವಲ್ಲಿ ನಮ್ಮೈತೆ ಜುರಾಸಿಕ್ ವರ್ಲ್ಡ್ಗೆ ಹೋಗೋದಿಲ್ಲ ಎದುರು ಡೈನೋಸರ್ ಅನಕೊಂಡ ಮತ್ತೊಂದಿಗೆ ಸೊ ಮೂಲೊಂಜಿ ಅನಕೊಂಡ ಜೊತೆ ಒಂದು yeah, let's go. I don't wanna break down. Always feel like I could break now, but I never let it take me to that place now. I won't ever let my thoughts get away now. I got better things to do, thinking fake now. I just wanna be the best, call me great now. I don't know if I'm okay or insane now. ಗೈಸ್ ನನ್ನೆಲ್ಲ ಎಂಕುಲು ಟೈಮ್ ಇರೋದು ಬರ್ಮ ಗಂಟೆ ನನ್ನ ಟ್ರೈನ್ ಡೇವಲ್ಲ ಒಂದು 10 ಗಂಟೆ ಮಟ್ಟ ಎತ್ತು ದಾದ ಗೊತ್ತಿಜ್ಜಿ ದಾದಂದು ತೂಕ ಈಗ ದಾದಂದು ಕ್ಲಾರಿಫೈ ಮಲ್ಪುವ ಒಕ್ಕೊಂದಾದ ಬಂದಾಗ ಕುಡ್ಲಾಡ್ದು 11:30 ಬಿದಾಡಿನ ಟ್ರೈನ್ ಇಡೋದು ನಾನು ಬರೋಚ್ಚಾವೆ ನಿಗುಲ್ಲ ಎಂಕಲ್ಲ ಅಂಜನೆ ಓಕೆ ಕಡೆಕ್ಲ ಎಂಕುಲು ಯಶವಂತಪುರ ಮುಗ್ ಬರ್ತದೆ ಗೈಸ್ ಕಡೆಕ್ನೆಗ್ಲು ಯಶವಂತಪುರ ಬಂದು ಎತ್ತಿಯ ಫುಲ್ ಅರ್ಜೆಂಟ್ ಇಲ್ಲ ನಿಂತು ಆಂಡೆ ಅವು 2:30 ಗಂಟೆಗೆ ರೀಚ್ ಆಪುನ ಯಶವಂತಪುರಕ್ಕೆ ರೀಚ್ ಆಪುನ ಟ್ರೈನ್ ಲಾಸ್ಟ್ ಎಂಕುಲು ಬಂದಾಗ 10:30 ಗಂಟೆ ಎಂಕುಲು ಅರ್ಧ ಗಂಟೆಗೆ ಎಂಕುಲು KR-ಪುರಂ ಪೋಡು ವಿಜಯವಾಡದ ಬಸ್ మన ಆಂಧ್ರಗೂ ಬಸ್ KR-ಪುರಂದು ಲಾಸ್ಟ್ ಬಸ್ ಅವಲ್ಲ 11 ಗಂಟೆಗೆ ಎಂಕುಲಿಗೆ 10:30ಗೆ 3 ಟ್ರೈನ್ ರೀಚ್ ಆತೀನಿ ಅಂಚಾದ ಅರ್ಜೆಂಟ್ ನೆಕ್ KR-ಪುರಂ ಪೋಡಾಂಡು ಬೊಕ್ಕ ಮೆಟ್ರೋ ಪೋಯ
ಮಿಲಿಯನ್ ಮೆಟ್ರೋ ಹೋದು ಎಂಚಲ ಅಲ್ತಿದ್ದು ಕೂಡ ಕ್ಯಾಪ್ ಆದದ್ದು ಕೇರಪುರಂ ಪೈನ ಅವಳು ಬಸ್ತಿಗೆ ವಿಜಯವಾಡದ ಓಕೆ ಲಾಸ್ಟ್ ವಿಜಯವಾಡದ ಬಸ್ ಪುಲ್ಯ ಓಕೆ ಅಂದ್ರೆ ಹೋದು ಪಲ್ಪ ಓಕೆ ಗುಡ್ ನೈಟ್ ಬಾಯ್ ಅವೇ ಕಾಂಡೆ ವಿಜಯವಾಡಗೂ ರೀಚ್ ಆನಾಗ ಸಾಧಾರಣ ಒಂದು 10 ಗಂಟೆ ಆದಿತ್ತು 10 ಗಂಟೆಗೆ ಬೊಕ್కపోದು ಅವೇ ಓಯಡ್ ರೂಮ್ ಬುಕ್ ಮಲ್ದ ರೂಮ್ ಮಲ್ತದು ಅವ್ರು ಫ್ರೆಶ್ ಅಪ್ ಆದ ಬೊಕ್ಕ ಹಿಂಗು ಸೀದಾ ಅವೇ ಆಂಧ್ರೊಡೆ ಪಾಲಕ್ಕೊಲ್ ಬಂದುಂಡು ಸಾಧಾರಣ ಒಂಜಿ 6 ಗಂಟೆ ಜರ್ನಿ ಉಂಟು ಈಗ ವಿಜಯವಾಡದ ಅಡೆಗೆ ಪಾಲಕ್ಕೊಲ್ಲು ಬಂದೊಂಜಿ ಅಲ್ಲಿ ಚೂರು ಬೇಲೆ ಉಂಟು ಅಲ್ಲೊಂಚೂರು ಬೇಲೆ ಉಂಟು ವಾಪಸ್ ಕೂಡ ರೂಮ್ ಬರ್ತದೆ ಎಲ್ಲ ಬ್ಯಾಂಗ್ಳೂರ್ ಹೋದು ಎಲ್ಲ ಊರು ಹೋಗ್ನ ಪ್ಲಾನ್ ಇತ್ತ ಶುರು ಕೊಂಚಿಂದ ಅಲ್ಲ ಬಂದಿ ಮಾಡು ನಮ್ಮ ಕಾಂಡದ ಚಾತ ವ್ಯವಸ್ಥೆ ಬಾರಿ ಟೈರ್ಡ್ ಆತ್ಲ ಕುಲ್ಲ ತುಲೆಗೆ ಸರಿ ಕಟ್ಟು ನಿಂತ್ರೆ ಇದಾಗ ಅಲ್ಕೊಂಡು ಆಂಧ್ರದ ರಥ ಅನ್ಬೇಕು ಹೊಸದೊಂದು ಬರೀ ಆಂಧ್ರದ ರಥ ಅವೇ ಎಂಕುಲು ಪೋಯಿನ ಬೇಲೆಲ ಆಯ್ಚಿ ಅದೇ ಪಾಲಕೊಲ್ಲು ಪೋಯಿನ ಬೇಲೆಲ ಆಯ್ಚಿ ಬೊಕ್ಕ ಲಾಸ್ಟ್ಗೆ ಲಾಸ್ಟ್ 12 ಗಂಟೆಗೆ ರಾತ್ರಿ 12 ಗಂಟೆಗೆ ರೂಮಿಗೆ ಬರ್ತದೆ ಅವಳು ಕೂಡ ಫ್ರೆಶ್ ಅಪ್ ಆದ ಎಂಕ್ಲೆಗೆ 6 ಗಂಟೆಗೆ ಟ್ರೈನ್ ಇತ್ತು ಹೈದರಾಬಾದ್ಗೆ ಅಲ್ತರ ಸೀದಾ ಟಿಕೆಟ್ ಮಲ್ತ ಹೈದರಾಬಾದ್ಗೆ ಅಲ್ತದ ಕಾಂಡಪಿದ್ದಾಡಿ ಹೈದರಾಬಾದ್ಗೆ ಹಾಯ್ ಗೈಸ್ ನಮಸ್ತೆ ಎಂಗುಲ್ಗೆ ಹೈದರಾಬಾದ್ ರೀಚ್ ಅವನು ಪತ್ತ ಕೋಡದಂಗೆ ಪೋಯಿನ ಬೇಲೆ ಅದು ಆಯ್ಲೆಕ್ಕ ತೋಜಾಯ್ಕೋಸ್ಕರ ಇದ್ದೆ ಮೂರು ಒಂಚೂರು ಅಂತ ಬೇಲೆ ಉಂಟು ಮುದ್ದ ಬೇಲೆ ಮುಗಿದ್ದು ನೆಕ್ಸ್ಟ್ ಟ್ರೈನ್ ಇತ್ತಲ್ವಾ ಇವಳು 16 ಕೂಲಿ ಬೋರ್ಡ್ ಪರತ್ತ ಟ್ರೈನ್ 2 ಗಂಟల ಬೋರ್ಡ್ ಇತ್ತಂದ ಬನ್ನೆ ಇತ್ತರಲ್ಲ ಹೋಗ್ಬಿಟ್ಟು ಗಾಯ್ಸ್ ಇತ್ತ ನಮ್ಮ ಹೈದರಾಬಾದ್ ರೀಚ್ ಆಯ ನನ್ನ ಫುಲ್ ದೂರ ಬರೋ ಗುಂಟೂರ್ದು ಫುಲ್ ಉಂಟು ಅದೇ ಬಸ್ ಸೊ ಹೈದರಾಬಾದ್ ಒಂದು ಲಕಡಿಕಾ ಪೂಲ್ ನಮ್ಮ ಸ್ಟೇಷನಲ್ಲಿ 2 ಕಿಲೋಮೀಟರ್ ಉಂಟು ಸೊ ಓಲಾ ರಿಕ್ಷಾ ಬಂದು ಹೋಗಿಲ್ಲ ಲಕಡಿಕಾ ಪೂಲ್ ಸೇಮ್ ಒಂದೊಂಜಿ ಬ್ಯಾಂಗ್ಳೂರ್ದ ಲೆಕ್ಕನ ಉಂಟು ಆಕ್ಚುಲಿ ಎಂಕುಲ್ಲ ಫಸ್ಟ್ ಬರ್ಪಿನಿ ರೆಟ್ ತುಲೆ 100 ಹೋಗೋ 100 ರೂಪಾಯಿ ಬರುತ್ತೆ ಹೇಳುಂಟು ಮಲ್ಕು ಮಾತಕ್ಕೆ ತಂದು 2 ರೈಸ್ ಅವನಲ್ಲ ಅದು ತುಲೆ ಪ್ಯಾಂಟ್ ಪುರ ತುಲೆ 150 ರೂಪಾಯಿ ಬರೋ ಪ್ಯಾಂಟ್ ಉಂಟು ಮುಲ್ ಅವೇ ಎಂಗ್ಲು ದುಮ್ನಾನಿ ಬೇಲೆ ಒಂಜಿ ದಿನ ವೇಸ್ಟ್ ಆದ್ ಪಂಡದೆ ಎಂಗ್ಲು ದುಮ್ನಾನಿ ಫುಲ್ ಒಂಜಿ ದಿನ ವೇಸ್ಟ್ ಆದಿತ್ತಂಡೆ ಸೊ ಐದು ಬೊಕ್ಕ ಎಂಗ್ಲು ಹೈದರಾಬಾದ್ ಬರ್ತದೆ ಅವು ಒಂಜಿ ದಾದನ ಎಂಗ್ಲ ಬಾರಿ ಖುಷಿ ಆಂಡ್ಲೆ ಬೇಲೆ ಪುರ ಎನ್ನಿನ ಒಂಜಿ ಬೇಲೆ ಆಂಡ್ ಐದು ಬೊಕ್ಕ ಎಂಕುಲು ಹುಸೇನ್ ಸಾಗರ್ ಬಂದ ಒಂಜಿ ಪ್ಲೇಸ್ ಉಂಟು ಪಂಡ ತಿರ್ಗಾರಕ್ಕೆ ಬಂದು ಅಡೆ ಪೋಯ್ ಅವಳು ಬುದ್ಧನ ಸ್ಟ್ಯಾಚ್ಯೂ ಅಂಚನೆ ಅವಳು ನಮ್ಮ ಬೋಟ್ ಪುರ ಪೋವರ್ ಅಡೆಗೆ ಮಸ್ತ್ ಶೋಕ್ ಉಂಟು ಹಲೋ ಗೈಸ್ ಹೆಂಗಿರುತ್ತೆ ಹುಸೇನ್ ಸಾಗರ್ ಹೋಗಿಲ್ಲ ಸೊ ಅವಳಿದ್ದ ನೈಟ್ ಬಂದು ಎತ್ಕೊಂಡು ನಮ್ಮ ಕಾರಲ್ಲಿ ಬಂದೆ ಸೊ ಅಲ್ಪ ಹೋಗಿಲ್ಲ ಬುದ್ಧನ ಸ್ಟ್ಯಾಚು ಉಂಟು ಬೀಚ್ ಸೈಡ್ ಬೋಟ್ ಒಂದು ಆ ಬೋಟ್ ಅದೇ ಬೋಟ್ ಸೀದೆಂದು ಚಾರ್ಮಿನಾರ್ ಹೋಗೋದು ಸೊ ಟಾಟಾ ಉಂಡು ಮುತ್ತುಪ್ಪ ನಿಖಿಲ್ ಸುಷ್ಪವ ಟಾಟಾ ಬಾಯ್ ಬಾಯ್ Ashok, ain't feel out on. How's the feel? ಅದೇ ಹನ್ನೊಂದುಂಟದ ಅಶೋಕನ ಮೂಲು ಕುಲ್ಚಿದ್ದೀರಲ್ಲೇ ಮದ್ನೆ ಕುಲ್ಲರದಿತ್ತಿಲಾಗ ಕುಲ್ಲಿ ತೂಕ ಕುಲ್ಲಿಯ ಫೀಲ್ ಗೊತ್ತಾವಣ್ಣ ನಿಕಲ್ಲ ಬಲೆ ಇಂಚೊಂಡು ಪಂಪ ಅದೇ ಎಂಗಳು ಪೋಯ್ಬೇಕ ರಿವ್ಯೂ ಕೊಟ್ಟು ಬಲ್ತ ಬಕ್ಕ ಬರ್ಫರ ಉಡ್ಫರ ನಿಕ್ಲೇ ಬಿಡ್ತೀನ ಅದೇ ಸೊ ಇತ್ತ ಬೋಟ್ ಪಿದಾಡು ಅಶೋಕ ಎಂಕಲ ಬರ್ ಮೀನ್ದಾರ ಬರ್ಪುಜಿ ಬರಲ್ಲ ಸ್ವಾಮಿ ದೇವರೇ ಸೊ ತಲೆ ಒಂದು ಬೋಟ್ ಉಂಟು ಗೌರ್ಮೆಂಟ್ ಮಸ್ತ ಫೀಲ್ ಆಪುಜಿ ಅಶೋಕಣ್ಣ ಅದೇ ಒಂದು ಬೋಟ್ಲ ಅಲ್ಲ ಗೌರ್ಮೆಂಟ್ ಅಂದು
ಸೊ ತೋಲಿ ನಮ್ಮ ಬುದ್ಧನ ಸ್ಟ್ಯಾಚು ಕೈತಲ್ಲ ಬತ್ತ ಒಂದು ರಿವಾಲ್ದ ಪುದಾರ್ ಹುಸೇನ್ ಸಾಗರ್ ಸೊ ಮುಲ್ತ ಸ್ಪೆಷಲ್ ದಾದ ಬಂಡ ಒಂದು ಹಾರ್ಟ್ ಶೇಪ್ ಉಂಡಿಗೆ ಗೊತ್ತಜ್ಜಿ ಮಿತ್ತ ಡ್ರೋನ್ ರಾಪ್ ಅಂತೊಂಡೆಲ್ಲ ಗೊತ್ತಾವು ಏನೋ ಗೊತ್ತಜ್ಜಿ ಬಿಗಿಬಿಟ್ಟು ಹಿಡಿತಾನೆ ಹಾರ್ಟ್ ಶೇಪ್ ಉಂಟು ಮುಂದೇನು ಕಠಿಣಾರು ಹೆಚ್ಚಿನ ಏನಪ್ಪದಾರು ಇಬ್ರಾಹಿಂ ಕುತುಬ್ ಶಾಪ್ ಅಂದ್ 1563 ಬಿಲ್ಡ್ ಮಲ್ದೇರ್ ಸೊ ಒಂದೊಂಜಿ 5.7 ಸ್ಕ್ವೇರ್ ಕಿಲೋಮೀಟರ್ ಉಂಡಿಗೆ ಫುಲ್ ಉದ್ದಾಗಲ್ಲ ನಂದು ಸೊ ತೂಲೆ ಬುದ್ಧನ ಸ್ಟ್ಯಾಚು ಅದ ಪಿರೋ ಸೈಡ್ ಉಲ್ಲಿತ್ತೆ ನಮ್ಮ ಒಕ್ಕ ಬುದ್ಧನ ಸ್ಟ್ಯಾಚು ಬಿಲ್ಡ್ ಮಾಡಿದಿರಿ 1992 ಅದನ್ನ ತುಲೆ ಎಡೊಂದು ಪ್ಲೇಸ್ ಪೋರ ಖುಷಿ ಆಗ್ಬಿಟ್ಟು ಆಯ್ತು ಲೈಫ್ ಪೋರ ಬಿಡ್ತಾರೆ ಗೊತ್ತಜ್ಜಿ ಮಾತ್ರ ಇತ್ತೆ ದಾದೊಂದು ಐಡಿಯಲ್ ಇಜ್ಜಿ ಬಟ್ ಅದು ಅಡೆ ಮುಟ್ಟ ಹೋಗೋದಿಲ್ಲ ಕೈತಲ್ ಮುಟ್ಟ ಸೊ ಎಸ್ ಇಲ್ಲಿ ತುಂಬ ಇದೆ ಅಣ್ಣ ಮುಲ್ತ ಏನ ವಿಷಯ ಬಂಡ ಲಾಸ್ಟ್ ಟೈಮ್ ನಮ್ಮ ಒಂದೇನೆ ಏಲೊಂದಿಪ್ಪು ನಾವು ಒಂದಾ ಅದೇ ಸೊ ಡೂಡ್ ಮುಲ್ತ ವಿಷಯದ ಬಂಡ ಲಾಸ್ಟ್ ಟೈಮ್ ಕನ್ಯಾಕುಮಾರಿಗೆ ಬೋನ ಬೋಟ್ ಬರ್ತಿತ್ತದ ಅಪ್ಪಾಗ ಫುಲ್ ಲೈಫ್ ಜಾಕೆಟ್ ಮಾತ ಪಾರ್ಟ್ ಒಂದಿತ್ತು ಪನ್ನ ಮಸ್ತ್ ಸೇಫ್ಟಿ ಒಂದಿತ್ತು ಸೇಫ್ಟಿ ಮಾತ ಮೂಲ ಅಂಚ ಮಾತ ದಾಲಜಿ ಮಿತ್ತರ್ ಇರ್ಲಿ ತೊಂಬತ್ತೆ ಬೋಟ್ಲ ಗುಜರ್ಲಕ್ಕೆ ಇತ್ತು ಅದೇ ಇದನ್ನಲ್ಲ ಲೈಫ್ ಜಾಕೆಟ್ ಪ್ಲೇಸ್ ಇಡ್ಡನ್ ಪ್ಲೇಸ್ ಹೋಗಿದ್ದಲ್ಲ ಪನ್ಪಿಡ್ಲಕ್ಕೆ ಇದ್ದಿ ತೂವಲ್ಲಿ ಬುದ್ಧ ಬಿದಂಡ್ ಮುಲ್ತೋಡ್ದು ಸೆಂಗುಲತೆ ಬೋಟು అవి ఇంకులు ఒక హుసేన్ సాగర్ సీదా చార్మినార్ రిక్షా పక్కన పోయా అల్తడు ఒక జౌలుంచి మస్తేగ్లే ఖుషి కొర్రి మాట సాధారణ ಒಂಜಿ ರಡ್ಡರ ಕಿಲೋಮೀಟರ್ ಕಂಟಿನ್ಯೂಸ್ ಸಂತೆ ನೆಪ್ಪು ನಿಕ್ಲೆ ಪೊಯ್ಯಾದ ಮದ್ಮೇರೆ ಆರತ್ತನ ಬಲ್ಲೆ ಅವ್ರು ಎಂಚಿನ ಡ್ರೆಸ್ ಬೋಡು ಏತ್ ತೋರದಕ್ಲೆ ಏತ್ ಇನ್ನ ಡ್ರೆಸ್ ಬೋಡ ಪೂರ ರೆಡಿ ಉಂಡವು ಈ ನಮ್ಮ ಹತ್ತೂರು ಶಾಂತಮಾರಿ ಉಂಟది ಆ ಶಾಂತಮಾರಿಗೆ ಪೋಯ್ದೆ ಕೊಂಚ ಫೀಲ್ ತಿಕ್ಕೊಂಡು ಮಸ್ತ್ ಖುಷಿ ಆಗಿದೆ ಸೊ ತೂಲಿ ಮುಲ್ಪ ರಿಕ್ಷಾ ಜೊತೆ ಬೊಕ್ಕಾಡೆ ನಡ್ಕೊಂಬೋರಪ್ಪನು ಮಸ್ತ್ ಕ್ರೌಡ್ ಉಂಟಿದೆ ಮುಲ್ಪ ಅಡೆಮುಟ್ಟ ನಡ್ಕೊಂಬೋಡು ನಮ್ಮ ಅಡೆ పోయి అశోక్ అన్న పోయి థ్యాంక్ యూ భయ్యా బాయ్ శర్మింటే ಚಾರ್ಮಿನಾರ್ ಬೀರಪ್ಪ ಒಂದಿಲ್ಲ ಆಕ್ಚುಲಿ ಈ ಒಂದು ಮೂಮೆಂಟ್ಗೆ ಸಂಕೇತ ತುಲಾಲು ಆರು ಕೂಡ ಬಂದು ಮಿಸ್ ಮಾಡ್ತಂದಿಲ್ಲ ಆರು ಇತ್ತು 100% ಆರು ಮಿಸ್ ಮಾಡ್ತಂದಿರೋದು ಲೇಪಣೆ ಫಿದಂಡ ಎಲ್ಲ ಕಾಣ ಕಾಲ್ ಮಲ್ತು ಕೇಂಡೆ ಹೆಂಗಳು ಬರ್ಪನ ಬಂದು ಸೊ ಬತ್ತಿಜೆ ಮಲ್ಲತ್ತೆ ನೆಕ್ಸ್ಟ್ ಟೈಮ್ ಮಾರ ಲೋದ ಮತ್ತು ಮುಲಂಜಿ ಬ್ಲಾಗ್ ಮಲ್ಕೊಂಡು ಅಭಿಲ್ ಅಂಜೇನೆ ಬೈದೋಡು ಓಕೆ ನೆಕ್ಸ್ಟ್ ಪಕ್ಕ ಪಕ್ಕದಾದ ಪ್ಲೇಸ್ ಉಂಟು ಅವೇನು ಚಾರ್ಮಿನಾರ್ ಪೂರ ತಿರುಗಿದನಾಗ ನನ್ನ ರಿಕ್ಷಾ ಪತ್ತೊಂದು ಪೋಪಿನ ಬಂದಾಗ ಕೂಡ ಎಂಗ್ಲಿನ ದುಮ್ ಬಿಡ್ತೈತೆ ಆಯನೇ ರಿಕ್ಷಾದ ಎಂಗ್ಲೆ ಕೂಡ ಅದಕ್ಕೆ ಅದೊಂದು ಜಾಯನ ಇಲಾಖೆ ಬಂದು ಎಂಗ್ಲೆಗ್ಲ ಅಡ್ಡಾಂಡು ತಿರ್ಗಿ ಫುಲ್ ಹೈದರಾಬಾದ್ ಈ ಹೈಟೆಕ್ ಸಿಟಿ ಫುಲ್ಲು ಸಿಟಿ ತಿರ್ಗಿ ಮಸ್ತ್ ಅಡ್ಡಾಂಡು ಹೈಟೆಕ್ ಸಿಟಿ ಟಾಪ್ ಉಂಡು ಪೋಲೆ ನಿಕಲ್ಲ ಅವೇನು ತಿರ್ಗಿ ಬೊಕ್ಕ ಸೀದಾ ಎಂಗ್ಲಿನ ರೂಮ್ ಹೋಗ್ಬಿಡಿಗೆ
ಮಾರ್ಬಲ್ ಬ್ರಿಡ್ಜ್ ಮಸ್ತ್ ಫೇಮಸ್ ಉಂಟು ಅಂತ ಐಟ್ ಯಾಕಂದ್ರೆ ಲೈಟ್ ಒಂದಿತ್ತು ಇತ್ತ ಲೈಟ್ ಬಂದ್ ಮಲ್ದೇರ ಅಂತ ಅದು ರಿಸ್ಟ್ರಿಕ್ಷನ್ ಇದ್ದ ಹಾಂ ಏದು ಗೊತ್ತಿಲ್ಲ ಜಾವ್ ಜಾವ್ ಬಾಯ್ ಏದು ಗೊತ್ತಿಲ್ಲ ನಮ್ಮನ ಅಲ್ಪ ಬರುತ್ತಲಾಗೆ ಉಂತೋರ್ಜಿ ಬೋಲೆ ಬೋಲೆ ಗುಡ್ ಮಾರ್ನಿಂಗ್ ಇತ್ತಗಳು ಚಾಪನ್ನು ಹೋಗೋದಿಲ್ಲ ಮಲ್ಪನಜಿ ಚೆನ್ನೈ ಟಿಫಿನ್ ಸೆಂಟರ್ ಉಂಟಿದೆ ಮೂಲೆಂಟು ಒಕ್ಕ ಇದರಿಂದ ಪಂಡ ಬೋಲ್ ಬೇತ ಕಡೆ ಫುಡ್ ತಿಕ್ಕಿಟ್ಟು ಚಾ ತಿಕ್ಕಿಟ್ಟು ಫುಡ್ ತಿಕ್ಕಿದೆ ಅಂಚಂದು ಬೋಲ್ ರಟ್ಲು ಉಂಟು ಸೊ ಇಡಬಹುದಿಲ್ಲ ಬೋಲ್ ತಿಕ್ಕಿಟ ಚೆನ್ನೈ ಟಿಫಿನ್ ಸೆಂಟರ್ ಪ್ಯೂರ್ ವೆಜ್ ಇದರ್ ಹಾಯ್ ಬ್ರದರ್ ನಮಸ್ತೆ ಹೆಂಗುಲಿದ್ದೆ ಅವೇ ಕ್ಲಿಯರ್ ಅಂತ ಆಫೀಸ್ ಹೋಗುದಿಲ್ಲ ಊರು ಬರೋಣ ಮೂಲೆ ಫುಲ್ ಆಯ್ತು ನಿಕಲೆ ಹೋಗೋಣ ನೆಕ್ಸ್ಟ್ ಒಂದು ಮಾಡ್ಬೋದ ನಮ್ಮ ಮೂಲೆ ಫುಲ್ ಆಯ್ತು ಈಗೋಸ್ಕರ ಊರಿಗೆ ಟಿಕೆಟ್ ಮಾಡ್ತಾರೆ ಹೋಗೋದಿಲ್ಲ ಆನ್ಲೈನ್ ಏನು ಆಗೋದಿತ್ತು ವರ್ಕ್ ಆಗೋದಿತ್ತು ಸೊ ಆಯ್ಕೆ ಡೈರೆಕ್ಟ್ ವಿ ಆರ್ ಅಲ್ಲಿ ಆಫೀಸ್ ಹೋಗಿ SRS ಹೋಗಿದ್ದೆ ಅಲ್ಲಿ ನಮಗೆ ಬಸ್ ಇತ್ತಿಗೆ ಅಲ್ಲಿ ಬೆಂಗಳೂರು ಬಸ್ ಇತ್ತು ಸೊ ವಿ ಆರ್ ಅಂತ ಟಿಕೆಟ್ ಮಲ್ ತಿಕ್ಕೋ ಕುಡದೂರಲ್ಲಿ ತಿರ್ಗಲ್ಲೇ ತುಂಬ ಬಂದಿಲ್ಲ ಸೊ ಅವೆ ಮನದಾನಿ ಇಂಕುಲು ನನ್ನ ರಾಮೋಜಿ ಫಿಲ್ಮ್ ಸಿಟಿಗೆ ಪೂರ ಹೈದರಾಬಾದ್ ಫೇಮಸ್ಗೆ ಅವು ಅಂಚ ರಾಮೋಜಿ ಫಿಲ್ಮ್ ಸಿಟಿಗೆ ಪೂರ ಪೋಡ್ ಬಂದಿತ್ತ ಬೊಕ್ಕ ಅವು ಪೋಯ್ ಆಯ್ತು ಆ್ಯಕ್ಚುಲಿ ಇನ್ನ ಬಂದಾಗ ಇಂಗ್ಲಿಗೆ ಟಿಕೆಟ್ ಕೊಡಿತ್ತಾನೆ ಊರಿಗೆ ಬರೋ ಟಿಕೆಟ್ ಕೊಡ್ತಾರೆ ಅರ್ಜೆಂಟ್ ಇದೆ ಮನದಾನಿ ಬರೋಡೆ ದಾಮಣ್ಣಾಗ ಅವ್ರು ಎಡಿಟಿಂಗ್ ಇತ್ತು ಬರತ್ತಿಗೆ ಆಲ್ಬಮ್ ಸಾಂಗ್ ಒಂಜಿ ಎಡಿಟ್ ಅವು ಪೂರ ಕಂಪ್ಲೀಟ್ ಆದಿತ್ತೀಜಿ ಸೊ ಅವಳ ಕಂಪ್ಲೀಟ್ ಆವಡಿತ್ತಂದ್ರೆ ಬರೋಡೆ ಇತ್ತಾನೆ ಸೊ ಎಂಚಲ ಒಂಜಿ ಟಿಕೆಟ್ಗೆ ಐಕೆ ಬಣ್ಣ ಮೊಬೈಲ್ ಪೂರ ತುಯ್ಯ ಫುಲ್ ಟಿಕೆಟ್ ಫುಲ್ ಬುಕ್ಕಿಂಗ್ ಇಂಗ್ಲಿ ದಾಲ ಮಲ್ಪರ ಆಯ್ತು ಸೊ ಐದು ಬೊಕ್ಕ ಊರಿಗೆ ಒಂಜಿ ಪಿದಣ್ಣ ಬಸ್ ಬಂದಾಗ 4 ಗಂಟೆ ಸ್ಟಾರ್ಟ್ ಆಯ್ತು 4 ಗಂಟೆ ಬೊಕ್ಕ ಬೇಗ ಬೊಕ್ಕ ಇದಕ್ಕೆ ಲಾಸ್ಟ್ ಒಂಜಿ 5 ಗಂಟೆ ಮುಟ್ಟ ಉಂಟು ಐದು ಬೊಕ್ಕಿದ ಬಸ್ ಅವಳು ಇಜ್ಜಿ ಊರಿಗೆ ಬಸ್ ಇಜ್ಜಿ ಬೊಕ್ಕ ರ್ಯಾರ್ ಬಸ್ ಮಸ್ತ್ ಕಮ್ಮಿ ಸೊ ಅಂಚ ಇಂಗ್ಲು ಟಿಕೆಟ್ ಮಲ್ತದ್ದು ಊರಿಗೆ ಬರೋಣ ಅಂಚ ವಿ ಆರ್ ಎಲ್ಗೆ ಪೋಯ ಟಿಕೆಟ್ ಬುಕ್ಕೊಂಡು ಡೌಟ್ ಇರುತ್ತೆ ಏನೋ ಆರೆಂಜ್ ಟ್ರಾವೆಲ್ಸ್ ಉಂಟು ಇದು ಅಡೆಗೆ ಬುಕ್ಕಿಂಗ್ ಹೋಗೋದಿಲ್ಲ ನಿಖುಲ್ ಒಂಜಿ ಬೇಟೆ ಟಿಕೆಟ್ ತಿಕ್ಕೊಂಡು ಬಂದು ಪೇ ಮಲ್ತಿ ಅದು ಪೇ ಮಲ್ಪನ ಊರು ಇಟ್ಕೊಂಡು ಪ್ಲೀಸ್ ಬಡಕ್ಲೆಟ್ಲು ಬಸ್ ಸ್ಟಾಪ್ ಬರ್ತಾ I keep it going, I'm rolling and flowing, I'm coasting, I got them all trolling me right. I just keep growing and showing them, knowing I'm owning this flow, you can catch me outside. Gonna get them all with a little payback. Never gonna fall, I'ma stay on the attack. Put them up against the wall as I finish every track. Never gonna stall, no, I'm never gonna slack. I've been like working and learning and searching for something to push my shit over the edge. ಸೊ ಅಷ್ಟಕ್ಕಂದೆ ತನ್ನ ಎಜುಕೇಟರ್ ಬಂದ 14 ಗಂಟೆಗೆ ಅವಳು 4 ಬೇರ್ ಬಂತೀನಿ ಮೂಲು 1 ಗಂಟೆ ತುಂಬ ತುಂತದ ಅವಳು ಅಲ್ಲಿ ತುಲ್ಲರ ಒಂಬತ್ತದೆ 5 ಗಂಟೆಗೆ ಬಸ್ ಟಿಕೆಟ್ 17 ಗಂಟೆ 5 ಗಂಟೆ ಧರ್ಮ ಕೆಟ್ಟ ಇರ್ಬೇರೆ ಅಲ್ಲ ಸಮ ನೀರ್ನ ಬಿಡ್ತಿದ್ದೀರಿ ಕೆಟ್ಟು ಯಾರು ಬೆರ್ರ ಸತ್ಯ ಐಕಾಶ ಕಮ್ಮಿ ಶಾಲೆಗೆ ಫೋನ್ ಬಂದ್ರಿ ಗೊತ್ತಾನೆ ನಿಗ್ಲೇ ಶಾಲೆಗೆ ಫೋನಾಗ ಕುಂಟಲ್ ಪಾಟಿ ಬೆಂಗಳೂರು ರ್ಯಾಡ್ ಸುಂತಲಾಗೆ ಮಲ್ಪು ಮಂಗಲ ಕೆಟ್ಟದು ಬಸ್ ಬೈತದೆ ಅಂಬಾರಿ ನಮ್ಮ ಪ್ಲೀಚ ಸೊ ಬಸ್ ಎಟ್ಟಿಲ್ಲ ಅಂಬಾರಿ ಹೆಂಗಲ್ಲ 13 ತೂಲೆ ಒಂದೇ ಬಸ್ ಈಗ 4 ಗಂಟೆಗೆ ಬಂದಿದ್ದೀನಿ 1 ಗಂಟೆ ತುಂಬೆ ಒಯ್ದ 5 ಗಂಟೆ ಈ ಬೇರೆ ಅನ್ಎಜುಕೇಟೆಡ್ ಇಲ್ಲ ಹೆಂಗಲ್ಲ 17 ಬಂಡೆ ಏತಂದು ಗೊತ್ತಿದ್ದೆ ಹೇಗೆ ಪೂರ ಕೋಡಿಗೆ ಹೋಪಿನ ಬಸ್ಸಲ್ಲಿ ಉಂಟು ಹೈದರಾಬಾದ್ ಅಲ್ಲಿ ಒಂದು ನಮ್ಮನ ಮಂಗಳೂರಿಗೆ ಹೋಪಿನ ಬಸ್ KSRTC ಎಂಗಳಿಗೆ ಪವರ್ 100 ಸೊ ಬಸ್ ಸ್ಟಾಪ್ ಲಟ್ಟೆ ಉಂಟು ಬೊಕ್ಕ ಅಡ್ಡ ಕ್ಲೀನ್ ತೊಂದರೆ ಹೆಚ್ಚು ಅಡ್ಡ ಮಸ್ತ್ ಅಡ್ಡ ತಿರ್ಗಾರ ಮೂರು ಮಸ್ತ್ ಉಂಟು ಎಂಕ್ಲು ಏನಿಲ್ಲ ತಿರ್ಗೋಡು ನಿಂದಿನಿ ಸೊ ಎಂಗ್ಲಿಗೆ ಆಯ್ತು ಓಕೆ ಎಂಕ್ಲಿತ್ತೆ ಬಸ್ಸಿಗೆ ಬತ್ತಾ ಅಶೋಕ್ ಬರ 1 ಗಂಟೆ 4 ಗಂಟೆ ಬೈದ 5 ಗಂಟೆ ಬತ್ತಾ ಮಗ ಓಕೆ ಗೈಸ್ ಎಂಗ್ಲത്തെ ബസ് ഇട്ടില്ല പോകുന്നില്ല കടക്കില്ല ടിക്കറ്റ് തിക്കണ്ട് പോകുന്നില്ല ಭಾರತ ಜೈ ಇದೆ
ಹಾಯ್ ಗೈಸ್ ಎಂಗುಲುತ್ತೆ ಊರಿಗೆ ಬರೋದಿಲ್ಲ ಮಿಡ್ನಡು ಒಂಜಿತ್ತು ಮೂಲು ಎಡಮ ಕಾಲು ಕೊಂಚ ಒನಸು ಉಂತಾರೆ ಲಾಯ್ಕೊಂಡು ಮೂಲು ಒನಸು ಅವು ಎಂಕ್ಲು ಕೊಂಚಿ ಖುಷಿದ ಒಂದು ವಿಚಾರ ಬಂದಾಗ ಎಂಕಲು ಹೈದರಾಬಾದ್ ಬೇದ ಊರದ ಬರ್ತದೆ ಸೊ ಎಂಕುಲ್ಲ ಎನ್ನದಿತ್ತ ನಾ ಯಾರೋ ಒಂದು ತಿಕ್ವೇರ ಫ್ರೆಂಡ್ ಆಗಿ ಬಂತು ನಂಗೆ 2 ಜನ ಆ್ಯರಲ್ಲಿ ಬೊಕ್ಕ ಅನುಪಮ್ ಬಂದು ಮಸ್ತ್ ಕ್ಲೋಸ್ ಎಡ್ಡೆ ಪಾತಿಯರು ಮಸ್ತ್ ಖುಷಿ ಆಗಿ ಅಕುಲ್ಲ ತೆಗೆದಿತ್ತೇರು ಬೊಕ್ಕ ಅನುಪಮ್ ಬಂದು ಅರ್ಲ ಅರ್ನಲ್ಲೈತೆ ಎಂಕ್ಲ ಫೀಲ್ಡ್ ಶಾರ್ಟ್ ಮೂವಿ ಮಲ್ಪನವರ ಪ್ಲ್ಯಾನ್ ಒಳ್ಳೆ ಯಾರು ಕುಡ್ಲದಾರ ಯಾರು ಬಂದಿದ್ದಾರೆ ಅವ್ರು ಮಸ್ತ್ ಇಟ್ಟಿರು ಅಂದ ಎಂಕ್ಲೆಗ್ ಸೀಟ್ ಎಂಕ್ ಬೇತ ತೆಗೆದಿತ್ತು ಬರತ್ತೆ ಬೇತದೀಗ ಐದು ಬೊಕ್ಕ ಮೇರೆ ಏನ ಪಂಡ್ಯಾರ ಓಕೆ ಯಾನ್ ಬೇತ ಸೀಟ್ ಹಿಡ್ಕೊಲ್ವೆ ನಿಕ್ಲಿರೋರು ಒಟ್ಟಿಗೆ ಕುಲ್ಲೆ ಪಂಡ್ಯಾರು ಅವಳು ಎಂಕ್ಲೆಗ್ ಖುಷಿ ಆಡ ಮಸ್ತ್ ಹೆಲ್ಪ್ ಮಾಡ್ತಾರೆ ಎಂಕ್ಲೆಗ್ ಅಂಚ ಪಲ್ಲೆ ಕುಡ್ಲದ ಬರ್ತದ ಬಗ್ಗೆ ಕುಡ್ಲೇನ ಬನ್ನ ಬರ್ಸ ಮಾರ ಚಳಿ ಬತ್ಕೊಂಡು ನಾನು ಎಲ್ಲರೂ ಜಪ್ಪು ಪಲ್ಲೆ ಬರೋದಿಲ್ಲ 10K ಇರಕ್ಕೆ 10K ಎಂಕೆ ಏರ್ಪಲ್ಲೆ ದಾಲ ಕುಡ್ಲದ ಬರ್ತದ ಬಗ್ಗೆ ಬಾರಿ ಬೇಜಾರ ಒಂದುಂಡು ಒಂದು ಹೈದರಾಬಾದ್ ಹಿಡಿದು 8 ತಿಂಗಳು ಬೊಕ್ಕ ಬರೋದಿಲ್ಲ 2 ಇಂಚ ವೆಲ್ಕಮ್ ಮಲ್ತ ಒಂದುಂಡು ಕುಡ್ಲ ಶುದ್ಧ ಒಂದುಂಡು ಊರು ಬರ್ತೇನೆ ಹಿಡ್ದು ಖುಷಿ ಅವನು ಬೇರೆ ಹೈದರಾಬಾದಿಗೆ ಬಂದು ಮುಜಾ ಗಂಟೆ ವಾಪಸ್ ಶಾರ್ಟ್ ಟ್ರಿಪ್ ಮತ್ತೆ ರ್ಯಾಪಿಡ್ ಟ್ರಿಪ್ ಎಂಗ್ಲಿಗೆ ಒಂಜಿ ಬಸ್ ತಿಕ್ಕಿನ ಫ್ರೆಂಡ್ಸ್ ಆಗು ಅರ್ಧ ಪದಾರೆ ಆರಿಲ್ ಬಂದು ಪೂರ ನಮ್ಮ ಕುಡ್ಲದಾರೆ ಬೇರೆ ಪುತ್ತಲ್ದಾರೆ ಅನುಪಮ್ ಪುತ್ತಲ್ದ ಡಾಟ್ ಆರ್ಕಿಟೆಕ್ಟ್ ದಾಲ ಇತ್ತನ ಪಳ್ಳಿ ಡಿಸೈನ್ಸ್ ಪೂರ ಇತ್ತನ ಬನ್ಲೆ ಕಾಂಟ್ಯಾಕ್ಟ್ ಮಲ್ಪಿ ಬುಧರ್ ಬಾಡ್ಲ ತಿರ್ತ ನಂಬರ್ ಸ್ವಲ್ಪ ಬರೋದುಂಡು ಅನುಪಮ್ ಶೆಟ್ಟಿ ಇಷ್ಟ ಐಡಿ ಬರೋದುಂಡು ಪೊನ್ನಲ್ ಫಾಲೋ ಮಲ್ಪಚ್ಚಿ ನಂಬರ್ ಬಂಡ್ಲೆ ನಂಬರ್ ಬಾಡು ಯಾರು ಬಾಡು ಡಿಸ್ಕ್ರಿಪ್ಷನ್ ಪಾಡು ಬೀಟ್ ಮಾಲ್ತು ಬಾಡ್ಲೆ ಅದೇ ಸೊ ಗೈಸ್ ನಮ್ಮೈತೆ ಕುಡ್ಲ ರೀಚ್ ಆಯ ಇನ್ನು ಲೇಟ್ ಭಾರಿ ಲೇಟ್ ಗಂಟೆ 11 ನಿಜ 10ಕ್ಕೆ ಮುಟ್ಟೋಡಿತ್ತು ನಾನು ಬಸ್ ಹತ್ರ 11 ಓಕೆ ನಾನು ಎಲಂಜಿ ನಿಗ ವಿಡಿಯೋಸ್ ಮಾಡುವ ಎಂಕಲು ಅದಾಗತ್ತದೆ ಬಾಯ್ ಅಶೋಕ್ ಬೋಲಾ ಮತ್ತೆ ಅಶೋಕ್ ಬೋಲಾ ತಿಕ್ಕ ಬಾಯ್ ತಿಕ್ಕ ಬಾಯ್ we'll meet again here sure. we meet again as a Cuban boy said here we meet again ಅದೇ ಶೀಘ್ರದಲ್ಲಿ coming soon as an actor as a cameo chalo I'll go okay ira bag ಆಯ್ತು ಇರಂಚೇದ young BJ mule ಅಬ್ಬಯ್ಯ okay what I suggest is you take a bus from here or you take the auto bus undatte auto depot ಅದು ಸರಿ ತಿಕ್ಕ ಸ್ವಲ್ಪ ಕೊಂಚ ಫಿಲ್ಮ್ ಕೊಟ್ಟು I am serious on this ಸೊ ಒಂದು ವಿಡಿಯೋ ಹಿಡಿಯುತ್ತೆ ಎಂಗ್ಲದಾದನ್ನೆಲ್ಲ ತಪ್ಪಿತ್ತನ್ನ ಕ್ಯಾಮೆ ಮಲ್ಪಲೆ ಫಸ್ಟ್ ಎನ್ನ ವ್ಲಾಗ್ ಅಂಚನೆ ಏರ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪಲೆ ಅಂಚನೆ ನಿಕ್ಲ ಸಪೋರ್ಟ್ ಎಂಗ್ಲೆಗೆ ಯಾಪಲ್ಲ ಬೋರ್ಡು ಥ್ಯಾಂಕ್ಸ್